ಹಲೋ ಎಣ್ಣೆ ಪುದರ್ ಚೇಂಜ್ ಮಾಡ್ತೀನಿ ಹೆಂಗ್ ಗೊತ್ತು ಸಿ ಎಂಕ ಪುದರ್ ಬರ್ತಿ ಬೇರೆ ವಾರನ ಮುಡಿದಿ ನೀನಲ್ಲಿ ಪುಂಗಿ ಇಡಲ್ಲಿ ಅಂಜಲಿ ರಾಶಿ ಮೀನ ರಾಶಿ ಮೀನ ರಾಶಿ వండ ಮೀನ ರಾಶಿ ಮೀನ ರಾಶಿ ಆನೆ ಪುದರ್ ಆನೆ ಅಮ್ಮ ಕೋಣ ಪುದರ್ ಚೇಂಜ್ ಆಗ್ತದೆ ಅಮ್ಮ ಕೋಣ ಬೇಗ ಇದೇನು ಬಟ್ರೆ ಕೋಣ ಬಟ್ಟ ಜಾತಕ ರೆಡಿ ಮಾಡ್ತೀವಿ ಬಟ್ರೆ ಬಟ್ರೆ ಏ ಬುಲ್ಪುಂದೆ ಬನ್ನಿಯ ಚಿಂಟು ದಾಯಿಗೆ ಬುಲ್ಪುನಿಯಾ ಚಿಂಟು ದಾಯಿ ಬುಲ್ಪುನು ಪನ್ ಅಮ್ಮಡ ಪನ್ ಎನ್ನ ಪುದರ್ ಚೇಂಜ್ ಆವಡು ಶ್ರೇಷ್ಠ ಇಂಕ ಬಡ್ಚಿ ಇತ್ತನೆ ಆಪುಂಡು ಬಟಾಡು ಬಾತಿರ್ಲ ಬೊಕ್ಕ ತೂಕ ಹಲೋ ಹಲೋ ಎಣ್ಣೆ ಪುದರ್ ಚೇಂಜ್ ಮಾಡ್ತೀನಿ ಹೆಂಗ್ ಗೊತ್ತು ಚಿಂಟು ಮಲ್ಪಡು ಪಾತಿರಿ ಚೇಂಜ್ ಮಲ್ಪಿರ್ದೆ ಪಟ್ಟ ಆಗುಂಡು ಹಲೋ ಆನೆ ನಕ್ಷತ್ರ ರಾಶಿಲ ಪಂಡ ಅಮ್ಮ ಬಟ್ರೆ ಇನ್ನು ಪುದರ್ ಯಾನ್ ಚೇಂಜ್ ಅಲ್ವ ಏನಮ್ಮ ನಿಕ್ ಓ ಬೋಡು ಓ ಪುದರ್ ಬೋಡು ನಕ್ಷತ್ರ ರಾಶಿ ಒಂಜಿ ಕಡಪುಡುವರು ಒಂಜಿ ಪುದರ್ ಚೇಂಜ್ ಮಲ್ಪು ಆನೆ ಬೇತ ದೀತಿನಿಗೆ ಪುದರ್ ಪುದರ್ ಅತ್ತ ಆರು ಪುದರ್ ಅದ ಅವು ಅತ್ತ ಬೊಕ್ಕ ಜನ ಬೇತ ದೀತಿನಿಗೆ ಪುದರ್ ಏನ ಪಂಡೆ ಕೂಡ ಏನ ಪ್ರದ್ಯು ಪ್ರದ್ಯುತ್ ಅಂದ್ ಪ್ರದ್ಯುತ್ ರೂಪ ನಿಗಲ್ದ ಶ್ರೇಷ್ಠ ದೀನಿ ಮಾರೆ ಸಿ ಪೊಣ್ಣನ ಪುದರ್ ಅದೇ ಪಾಪ ಪುದರ್ ಬಟ್ ಇತ್ತ ಬಟ್ಟಡ ಮೀನು ಪಾತಿರ ಪುದರ್ ಚೇಂಜ್ ಬರ ಅಂದ ಯಾನು ಇಲ್ಲ ಒಮ್ಮೆ ಪುದರ್ ಚೇಂಜ್ ಆವುಂಟ ಪೆದ್ದರ್ ಚೇಂಜ್ ಮಲ್ಪುಗಂದ ಆಪು ಇದ್ದುಲೆ ಬುಲ್ತೊಂದಿಲ್ಲ ಹಾಂ ಅತ್ತ ಪಾಪ ಇಂಕ ಬೇಜಾರಾಪಣ ಆಯ್ತು ಆ ಪೊಣ್ಣ ರಾಶಿದ ಎಲ್ಲ ಕೈತರಲ್ಲ ಆಯ್ ಮಣಿ ಪುಚ್ಚಿ ಆ ಸಮಯ ಚುರ್ಕ ಅದ ಪೊಣ್ಣ ರಾಶಿ ಆಪೇಲ್ ಮೀನ ರಾಶಿ ಇದೆ ಕಣ್ಣೆ ರಾಶಿ ಇದೆ ಕಣ್ಣೆ ರಾಶಿ ಇದೆ ಒಮ್ಮೆನೆ ಮೀನ್ದ ಅದ ಒಮ್ಮೆ ಮೀನ್ದ ಅದ ಹಾಂ ಬಬ್ಲು ನಿನ್ನ ರಾಶಿ ಒಮ್ಮೆ ಕನ್ಯಾ ರಾಶಿಯಾ ಉಮ್ಮೆ ರಾಶಿ ಕನ್ಯಾ ಮೀನ್ದಾನ ಮೀನ್ದ ರಾಶಿ ಒಯ್ಯ ಕರೆಕ್ಟ್ ಮಾಡಿದೆ ನಿನ್ನ ಕನ್ಯಾ ರಾಶಿ ಕನ್ಯಾ ರಾಶಿ ಉಂಡ ಚಿಂಟು ಅನ್ಪೆ ಕನ್ಯಾ ರಾಶಿ ಏನೋ ಚಿಂಟು ಕೋಡ ಬರಂದಿತ್ತ ಕನ್ಯಾ ರಾಶಿ ಉಂಡ ಏನೋ ಒಂದು ಚಿಂಟು ಕಣ್ಣ ರಾಶಿ ಉಂಡೇನ ಏರು ಬಣ್ಣಿ ಬೋರಿದ ರಾಶಿಯರು ನೀ ಬೋರಿದ ರಾಶಿ ಅದೇ ಇನ್ನ ಬೋರಿದ ರಾಶಿ ನಿನ್ನ ಕನ್ಯಾ ರಾಶಿ ನಿನ್ನ ಪೊಣ್ಣ ರಾಶಿ ನಿನ್ನ ಮೀನ ಮೀನ ರಾಶಿ ನಿನ್ನ ರಾಶಿ ಉಂಬೆ ಮೀನ ರಾಶಿ ಮೀನ ರಾಶಿ ಪೊಣ್ಣನ ರಾಶಿ ಬೋರ್ದ ರಾಶಿ ಆಪೆದ ರಾಶಿ ಅವಳು ಮೀನ್ದಾರ ಪೊಣ್ಣ ಅಲ್ಲಿ ಪುಣ್ಯ ಆತ ಅಲ್ಲ ನಾಚಿಗೆ ಆಪಿ ಕನ್ಯಾ ರಾಶಿ ಬಬ್ಬುಲ ರಾಶಿ ಅಲ್ಲಿ ಪಾಸ್ ಆಯಲ್ಲ ಮಾರೆ ಪೊಣ್ಣ ರಾಶಿ ಪುದರ ಏನು ಪುದರ್ ಇಲ್ಲ ಪುದರ್ ಏನ ನಿನ್ನ ಎಡ್ಡೆವನಾ ನಿನ್ನ ಉದಯನಾ ಪೃಥ್ವಿನ ರಾಶಿ ರಾಶಿಯೋ ಒಯ್ದ ರಾಶಿಯೋ ಆನ ಬರ್ಪು ನೆಕ್ಸ್ಟ್ ಒಯ್ತ ರಾಶಿಯೋ ಕನ್ಯಾ ಕನ್ಯಾ ಒಯ್ತ ರಾಶಿ ಪೊಣ್ಣ ಪೊಣ್ಣನ ರಾಶಿ ಸತ್ಯವಾನುಡು ಸುಳ್ಳು ರಾಶಿ ನಿನ್ನ ಪುದರೇನಾ ಶ್ರೇಷ್ಠ ತುಲಾ ಎಷ್ಟು ಹಾಂ ಶ್ರೇಷ್ಠ ರಾಶಿ ಮುಂದೆ ನಕ್ಷತ್ರ ಶ್ರೇಷ್ಠ ಬಣ್ಣ ಪುಣ್ಣ ನಿನ್ನ ಪುದರ್ ನಿನ್ನ ಪುದರ್ ಪುದರ್ ಪನ್ ನಿನ್ನ ಪುದರವ ನಿನ್ನ ಪುದರನ ಬೇಗ ಬೇಗ ಪುದರನ ಈತ ಪನ್ ಎಕ್ಕಡ ಕಟ್ಟಾಣ ಪೂರಕನ ಪುದರ ಉಂಟು ಬಬುಲ್ ಬಣ್ಣ ಪನ್ ಕರೆಕ್ಟ್ ಪಾನ ಚಿಂಟ ಅತ್ತ ಇಲ್ಲಡ್ ದೀತನ ಬುದರ್ ಚಿಂಟು ಇಲ್ಲ ಲೆಪ್ಪುನ ಬುದರ್ ಪೆಟ್ನೇಮ ಇಲ್ಲಡ್ ದೀತನ ಬುದರೇನ ಆಯ್ ಪನ್ಪೆ ನಿಗಲೆಲ್ಲ ಉಂಡು ನೆಕ್ಸ್ಟ್ ಅದ ಪ್ರದ್ಯುತ್ ದೀತಿನ ನಿಕ್ಕ ಇಷ್ಟ ಏನ ಬುದರ್ ಪ್ರದ್ಯುತ್ ಬಕ್ಕನ್ ಇಲ್ಲಡ್ ದೀನೆಂಚ ಪನ್ನು ಸತ್ಯ ಪಾನು ಒಂದೇಟು ಎಕ್ಕಡ ಬಣ್ಣ ಇಟ್ಟು ರೆಕಾರ್ಡ್ ಆತನ ಈ ಕುಡರ ಬಂಡ ಮುಂದ ಸುಳ್ಳು ಬಂಡ್ಲ ಕಾಣು ಮೂಜಿ ಬುದರ ಆಡಲಿ ಪನ್ ಇಜಿನ ಎಂಗ್ಲ್ ಬಂಡ ಇಡ್ಬೇಕು ಮುಗುಲ್ ಗುರು ಅಂತೇಳಿ ಮುಗಳಗೇನು ಪನ್ ಬೇಗ ದುಂಪು ನೆಕ್ಸ್ಟ್ ಶ್ರೇಷ್ಠ ಪುದರ್ ಹಾಂ ಓಕೆ ಹಾಂ ಪಂಡಿ ಅರ್ಥ ಅಣ್ಣ ನಿನ್ನ ಪುದರ್ ಏನವೇ ಪೃಥ್ವಿನಾ ಇಲ್ಲಡ್ ಲೆಪ್ಪುನು ಇಲ್ಲಡ್ ಪೃಥ್ವಿನ ಲೆಪ್ಪುನು ಏನ ಲೆಪ್ಪುನು ಇಲ್ಲಡ್ ಎಂಚ ಲೆಪ್ಪು ಜನಕ್ಲು ಬುಡ ಯಾನೇನ ಲೆಪ್ಪು ನೀನು ಹಾಂ ಚಿಂಗಮ್ಮ ಹಾಂ ಬೊಕ ರಾಶಿಯು ಕನ್ಯಾ ಯಾವ ರಾಶಿ ಪೊಣ್ಣ ರಾಶಿ ಹಾಂ ಹಾಂ ನಿನ್ನ ಪುದರೇನಾ ಶ್ರೇಷ್ಠ ಲೆಪ್ಪುನ ಇಲ್ಲಡಿ ಎಂಚ ಚಿಂಟು ಓ ರಾಶಿ ಮೀನರಾಶಿ వంಡ ಮೀನರಾಶಿ ನಿಕ್ ನಿಕ್ ಇಷ್ಟ ಏನ ಒಂದು ಪುದರ್ ಅವು ಇಷ್ಟ ಆಯ್ತನಾ ನೋಡಕ ನಿನ್ನ ಪುದರ್ ಚೇಂಜ್ ಆಗ್ತಂಡ ಹಾಂ ನಕ್ಷತ್ರ ರೇವತಿ ಅವಲ ಪುಣ್ಣ ಹಾಂ ನಿನ್ನ ಪುದರ್ ಬಕ್ಕ ನಿನ್ನ ಪುದರೇನಾ ದೀಕ್ಷಾ ಓ ರಾಶಿ ಕನ್ಯಾ ರಾಶಿಯಾ ರಾಶಿ ಪುಣ್ಯ ಸಾಲೆ ಬಾಕಿ ಇಲ್ಲಾಡು ಲೆಪ್ಪುನು ಚಿನ್ನು ಲೆಪ್ಪುನು ಇಲ್ಲಾಡು ನಿಕ್ಕೋ ಇಷ್ಟ ಪುದರ್ ದೀಕ್ಷಾನೇ ಇಷ್ಟನಾ ಓಕೆ ಬೊಕ್ಕ ನಕ್ಷತ್ರ ಹಸ್ತ ಕೈ ಮೊನ್ಲ ಕುದುರೆನಾ ಒಬ್ಬಳು ಕೇನೋಡ ಆಪೇಳು ಓ ಕುದುರೆ ವನ ನಿನ್ನ ಕುದುರೆನದೇ ಕುದುರೆನ ವನ ಅವಾಗಲೂ ಬನ್ಪೇರು ಪ್ರಜ್ಞಾಗೆ ಪುದರ್ ಓ ನಕ್ಷತ್ರದೇ ರೋಹಿಣಿ ರೋಹಿಣಿ ನಕ್ಷತ್ರ ರೋಹಿಣಿ ನಕ್ಷತ್ರ ಬಕ್ಕ ರಿಷಭ ರೋಹಿಣಿ ಹೋಯ್ತವ ನಕ್ಷತ್ರ ರಿಷಭ ಆಗ್ಲು ಬನ್ಪೇರು ರೋಹಿಣಿ ಹಾಂ ರೋಹಿಣಿ ಹೋಯ್ತಾ ಬಿಡು ಬಿಡು ಈ ಪನ್ ಪೂಜದ ಬಿಡು ರೋಹಿಣಿ ಹೋಯ್ತಾ ಅಂದು ರೋಹಿಣಿ ಬಂಡ ಓಕೆ ರಿಷಭ ಬಂಡ ಹಾಂ ಮೌಲ್ ಬೋರಿದರ ಬೋರಿ ಬೋರಿ ಬೋರಿದ ರಾಶಿ ಬೋರಿ ರಾಶಿ ಓಕೆ ಇಲ್ಲದ ಲೆಪ್ಪುನ ಇಲ್ಲದ ಲೆಪ್ಪುನ ಏನೋ ಲೆಪ್ಪುನ ವನ ಹಾಂ ಏನಂದನು ಲೆಪ್ಪುನ ಇನ್ನೊಂದೇ ತರ ರಾಶಿ ಅಲ್ಲ ದನ್ನದಲ್ಲ ಟಿವಿ ಇಲ್ಲ ಈ ಬನ್ನಿ ಎನ್ನ ಕರ್ಕಾಟಕ ರಾಶಿ ಕರ್ಕಾಟಕ ಏನು ನಕ್ಷತ್ರ ಏನು ಅನ್ಪೇರು ಕರ್ಕಾಟಕ ಏನು ಅನ್ಪೇರು ಕರ್ಕಾಟಕ ಬಂಡ ಪೂರ ಇಟ್ಲ ಶ್ರೇಷ್ಠ ಅತ್ತಿಯ ಚೇಲು ಚೇಲು ನಕ್ಷತ್ರ ಬಂಡ ಕರ್ಕಾಟಕ ನಕ್ಷತ್ರ ಅವನ ನಕ್ಷತ್ರ ನಕ್ಷತ್ರ ರಾಶಿ ಕರ್ಕಾಟಕ ಅಂತ ಆಗ್ತದೆ ಅಂತಾರೆ ನನಗೆ ಕ್ಯಾನ್ಸರ್ ಬಂದು ರಾಶಿದ ರಾಶಿದ ಪುದ ಅದೇ ಕ್ಯಾನ್ಸರ್ ಮುಂದೆ ನಿನ್ನ ಬುಡೇದಿ ಏನ ಲೆಪ್ಪು ನೀರ ಲೆಪ್ಪು ನೀರೇನಂತ ಲೆಪ್ಪು ನೀರೇನಂತ ಇಡಲ್ಲಿ ಬಲ್ದೆ ಇಡಲ್ದೆ ಬಕ್ಕ ಬೇತ ನಿನ್ನೊಡಕ್ಕೆ ಏನು ಓಕೆ ನಿಂಗೆ ಎರಡು ಜನ ಬೋಲೆ ಪಿದೆ ಬೋಲೆ ಬೋಲೆ ಪಿದೆ ಬೋಲೆ ಗೆಟ್ ಲಾಸ್ಟ್ ಎರಡು ಜನ ಪಿದೆ ಬೋಲೆ ಇತ್ತ ನಿನ್ನ ಬಕ್ಕಮ್ಮೆ ನಮಸ್ಕಾರ ದೇನ ನಿಂಗೆ ಎರಡು ಜನ ಇತ್ತು ಫಸ್ಟ್ ಈ ಆಯಗ ಹಾಕಿದ್ದೀನಿ ಆಯ್ನಿಕ್ ಹಾಕಿದ್ದೀನಿ ಹಾಕಿದ್ದೀನಿ ಆಯ್ತಾ ನಿನ್ನ ನಿನ್ನ ಬೊಕ್ಕ ಸೇಮ್ ಕ್ವಶನ್ ಈ ಫಸ್ಟ್ ಹಾಕಿದ್ದೀನಿ ಆಯ್ ಫಸ್ಟ್ ಹಾಕಿದ್ದೀನಿ ಓಕೆ ಓಕೆ ಬಲೆ ಇಡಲ್ಲ ದೂರವು ನಿನ್ನ ಅಕ್ಕ ಇರು ಆಯ್ತಾ ನಿಗ ರಡ್ಜ್ ಅಂತ ಇಟ್ಟು ಮೂಲ ಅಕ್ಕ ನಿಗ ರಡ್ಜ್ ಅಂತ ಇಟ್ಟು ಫಸ್ಟ್ ನಿಕ್ ಫಸ್ಟ್ ನಿಕ್ ಹಾಕಿದೀನಿ ಅದು ಅತ್ತು ಈ ಫಸ್ಟ್ ಅಕ್ಕಗೆ ಹಾಕಿದೀನ ಅಕ್ಕ ನಿಕ್ ಫಸ್ಟ್ ಹಾಕಿದೀನ ಅಲ್ಲ ಈ ಹೇಳಲ್ಲ ಓಕೆ ನಿಕ್ಕ ಅಕ್ಕ ಫಸ್ಟ್ ಹಾಕಿದ ಅದೇ ನಿನ್ನ ಅಕ್ಕ ಇರು ಹಾಂ ಮೂಲ ನಿನ್ನ ಅಕ್ಕ ಓಕೆ ಸತ್ಯ ಮಾಡೋಡು ಅಲ್ಲ ಅದ ಆಯ್ತಾ ಫಸ್ಟ್ ಈ ಅಕ್ಕಗೆ ಹಾಕಿದೀನ ಮತ್ತು ಅಕ್ಕ ನಿಕ್ ಫಸ್ಟ್ ಹಾಕಿದೀನ ಫಸ್ಟ್ಗೆ ಹಾಕಿದೀನಿ ಅಕ್ಕನೇ ಹಾಕಿದೀನಿ ಒಂದೇ ಕ್ವಶನ್ ಆಣತ ನಿಗಲಿ ಇತ್ತೆ.